ಇಂಚಂಡಪ್ಪ ಇಷ್ಟ ಅಂಡ ಏನು ಮಂತಿನ್ನು ಮಮ್ಮ ಬಾಬುಗೋಸ್ಕರ ಏನು ಫ್ರೆಶ್ ಆದ ಫ್ರೆಂಚ್ ಫ್ರೈಸ್ ಮಂತೀನಿ ಬಾಬುನ ಫೇವ್ರೇಟಾ ಒಂದು ಎಂಚ ಮನ್ಪುನು ಗೊತ್ತುಂಡ ಇರಾಗ ಎಂಚ ಮನ್ಪುನು ಎಂಚ ಮನ್ಪುನು ಪಲ್ಲೆ ಶುಗರ್ ಪಾಡ್ದು दादा पूरा पाड़ शुगर पाड़ शुगर सार पाड़ बका मुख दादा पाड़ो दादा पूरा पूरा पंड पोटेटो पाड़ो अंत टेस्टी अंड ಮೊಟ್ಟೆಲ್ಲ ಹಾಕೊಡಾಯ್ಕು ಹೋ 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 ಇರೇ ಗೊತ್ತುಂಡ ಫ್ರೆಂಚ್ ಫ್ರೈಸ್ ಮನ್ಪೇರ ಇರೇ ಕಲ್ಪಾಯ್ನೆ ಮಮ್ಮಾಗ ಅಂದ ಓಹೋ ಇರೇ ಪೂರಲ್ಲ ಗೊತ್ತುಂಡತ್ತ ವೆರಿ ಗುಡ್ ಬಾಯ್ ಇರೇ ಇದು ಪೂರ ಖಾಲಿ ಮನ್ಪರೈತೆ ಮಮ್ಮಾಗ ಪಪ್ಪಾಗ ಪೂರ ಕೊರ್ಪುಜಾರ ಇಚ್ಚ ಆತ ಟೇಸ್ಟಿ ಆತನ ಇರೇಗ ಕೊಪ್ಪರ ಮಮ್ಮಾಗ ಪಪ್ಪಾಗ ಕೊಪ್ಪರ ಗುಡ್ ಬಾಯ್ ಅಂಡ ಇರ ಅಂತೆಪ್ಪು ಅದೆಂಚ ತಿನ್ನೋಡು ತೋಜಲೆ ಅಪ್ಪು ಎಂಚ ತಿನ್ನೋಡು ಒಂದು ತೋಜಾಡುತ್ತಾ ಡಿಪ್ ಮನ್ ತಿನ್ಪಿನ್ ಬಡ್ಚ ಸಾಸಾಗ ತೋಜಲೆ ಎಂಚ ತಿನ್ಪಿನಿ ಡಿಪ್ ಡಿಪ್ ಮನ್ ತಿನ್ಲೆ ಥ್ಯಾಂಕ್ ಯು ಹಾಂ ಪಪ್ಪ ಟಾಟಾ ಪೊತ್ತೆ ಇರ್ತಿಲ್ಲ ಅವೇ ಪೂರ ಖಾಲಿ ಮಲ್ಪಡು ಪಪ್ಪ ಟಾಟಾ ಪೊತ್ತೆ